ಪತ್ಲೆ ಪುರ ಆಣಿ ಪುರ ಪತ್ಲ ಆಣಿ ವರ್ಷ ಮುಂದೆ ಪೂ ಪತ್ಲ ಮಕ್ಕಳಿಗೆ ಮೂರು ಪಾರ್ಗನ ಆಣಿ ಬರ್ತೀಗ ಆಣಿ ಉಂಟು ವಯಸ್ಸು ಐಟಮ್ ತಗೋ ಹೌದಾದಂತಲ್ಲ ಸಾಂಗ್ ನಮ್ಮೆಲ್ಲರೂ ಫುಲ್ ಪ್ರಿಪರೇಷನ್ ಆಗೊಂಡು ಫಂಕ್ಷನ್ಗೆ. ಸೊ ಎಲ್ಲ ಯಕ್ಷಗಾನ ಲೈಟಿಂಗ್ ಲೈಟಿಂಗ್ ಲೈಟಿಂಗ್. ಸೊ ಎಕ್ಸೈಟೆಡ್ ನಿಗ್ಲೆ ನಟಿ ಫುಲ್ ಶೇರ್ ಮಲ್ಪೆ ಫಂಕ್ಷನ್ಸ್ ಏ ಗೌಡಿಶಿ ಪೂರ ಬಿಸಿ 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 ಕ್ಲೀನಿಂಗ್ ಅವಡು. ಸೊ ಏನು ಜಸ್ಟ್ ಒಂಜಿ ರೌಂಡ್ಸ್ ತಗೋಪ ಬಿಸಿ ಇಲ್ಲ ದಾದ ಅಂತಂದಲ್ಲ ತೊಟ್ಟುಗೆ ಪುನಃ ದೊಡ್ಡ ಚೂಪ್ ಮಾಮಿ ಬಿಸಿ ಇಲ್ಲ ಮಾಮಿ ಪ್ರಚ ನೀರು ಪಂಡ ಎಡ್ಡೆ ಅರ್ಪುಡ ಪೊಕ್ಕಡ್ ನಮ್ಮ ಹೆಣ್ಣು. ಸೊ ಮುಲ್ಪ ನಮ್ಮ ಕೋಡೆ ತುಳಸಿಕಟ್ಟಿ ಪೇಂಟ್ ಹಾಕದ. ಸೊ ಮೂಲ ಆವಡತ್ತೆ ಲಾ ಎನ್. ಸೊ ಹಿಯರ್ ಇಸ್ ಗೋ ಮುಲ್ಪ ಈ ತಕ್ಕ ಗೌಡಿದಿ ಹೌ ವಾಸ್ ದ ಫೀಲಿಂಗ್? ಒಲ್ಲ ಎಸ್ ಡಬ್ಲ್ಯೂ ಎಂಕಲ ವೈಶು ಫುಲ್ ಪ್ರಿಪರೇಷನ್ ಮಾಡ್ದನ್ಲೆ ಹಾಂ ಪನ್ ಹಾಂ ನೀ ಕೋವ್ ಇಷ್ಟ ನಾವು ಪಾಡ್ಲಾ ಹಾಂ. ಸೊ ಮೂಲ ಡಿಸ್ಕೋ ಪಾಡ್ದ ಕೃಷ್ಣ ಅವಳದಿಲ್ಲ ಬಿರೋದಿಲ್ಲ ಆಯ್ತಾ. ಸೊ ಮೂರು ಪೇಂಟಿಂಗ್ ವಾಲ್ಚ ಜಸ್ಟ್ ರಿಯಾಲಿಟಿ ಅವು ನಮ್ಮ ಮೂಲ ತಗಲ್ಲ ಅಂಚೆ ಅಂತ. ಸೊ ಪುರ ಅಂಚೆ ಅಂಚನೆ ಉಂಟು. ಸೊ ನಿಗಲೊಟ್ಟಿ ಸಿಕ್ಕ ಬಕ್ಕ 5 minutes ಬ್ರೇಕ್. ನನ್ನ ನಮ್ಮ ಫೈನಲ್ ಫಿನಿಶಿಂಗ್ ಏನು ತಜ್ಜಿಪಾವಣಿಗ್ಲಿ ಓಕೆನಾ? ಎಸ್ ಬೇಗ ಗಾಯ್ಸ್ ಮಂಡೆ ಬಂತು ನಿಜ ಡೆಕೋರೇಷನ್ ಮಾಡ್ತಾರೆ ಏನು ಬಂದು ಎನಿ ಐಡಿಯಾಸ್? ನಾನು ಐಡಿಯಾ ಮಾಡಿ ನಾನು ಬ್ಲಾಗ್ ಮಾಡಿ ಇವಾಗ ಐಡಿಯಾ ಮಾಡಿ ವೇಸ್ಟ್ ಸರಿ ಮೂಲ ಇಂಚೆ ಪಾಡು ನಮ್ಮ ಇಂಚೆ ನಾರ್ಮಲ್ ಇಂಚೆ ಪಾಡುತ್ತೆ ಡಬ್ಬಲ್ ಅಂಚೆ ಪಾಡ್ಗನ ಇದನ್ನ ಇಂಚೆ ಪಾಡು ಕೂಡ ಇಂಚೆ ಪಾಡಬೇಕು ಗೊತ್ತಲ್ಲ ಹಾಗೆ ಗೊತ್ತಲ್ಲ ಇತ್ತ ನಾರ್ಮಲ್ ನಾವು ಪಾಡುತ್ತೆ ರಬ್ಬರ್ ಇಂಚಿನ ಇಂಚ ಇಂಚೆ ಇಂಚೆ ಕೂಡ ಪಾಡೋದು ಇವಾಗ ಐಟ್ ಕೂಡ ನಡು ಇಂಚೆ ಪಾಡಬೇಕು ಗೊತ್ತಲ್ಲ ಅಂಚೆ ಓ ನಾರ್ಮಲ್ ಅವ ವೈರ್ ಸುಟ್ನ ಓಕೆ ಫೈನ್ ಅವು ಎಂಕಲ ಅಂಚೆ
ಓ ನಮ್ಮ ಮಲಸ ಅಂದ ಪೂಪಾರ್ದು ನಮ್ಮ ಎತ್ತಂಕಲ್ಲ ಮಕ್ಕಳ ಸೈನ್ಯ ಪೋತುಂಡು ಒಡೆ ಬಂದಲ್ಲ ಪೆತ್ತಲೆ ಹೇಳಿ ಬಾಯ್ ಬಿಡಿ ಮೂಕಾಭಿನಯ ಪೂರ ಪೆತ್ತಲೆ ಪಂಡೆತ ಬೆಬ್ಬೆ ಬೆಬ್ಬೆ ಪೂರ ಕಸಿನ್ಸ್. ಸೊ ನಾಗದೇವರ ನಾಟಕ ಸೊ ಎಲ್ಲ ಎಂಕಾಲ ಇಲ್ಲಡ ಆಟ ಪ್ರತಿಯೊರಿ ಬರೋಡು. ಸೊ ಬ್ಲಾಗ್ ಅಪ್ಲೋಡ್ ಮಲ್ಪ ಒಂದು ಬ್ಲಾಗ್ ಅಪ್ಲೋಡ್ ಮಲ್ಪ ಆಟದ ಬಕ್ಕ ನಂದು ಯಾನೆ. ಸೊ ಯಾನಿನಿ ಟ್ರೈ ಮಸ್ಟ್ ಇನ್ನು ತಾರೀಕು ಗೊತ್ತುಂಡ 25 ಏಪ್ರಿಲ್. ಸೊ ಇನ್ನು ಮಸ್ಟ್ ಟ್ರೈ ಮಲ್ಪ ಬ್ಲಾಗ್ ಅಪ್ಲೋಡ್ ಮಲ್ಪರೆ ದಾಯ್ ಪಂಡ. ಸೊ ಐ ಆಮ್ ಸೊ ಎಕ್ಸೈಟೆಡ್. ನೋ ಅಪ್ಪ ಸಾಕಾಂಡು ನಮ್ಮ ಆಣಿ ಬೊಟ್ಟು ಹೊಡ್ತೈತೆ. ಓಕೆ ಎಂಕಲ್ ಮೂರು ವೀಡಿಯೋಗ್ರಾಫರ್ ಸಿದ್ದಿರ ಗೊತ್ತ ಅಂತೆತ್ತ. ಎಸ್ ನಮ್ಮನ ನಾಗನ ಬನ ಅಂತ ಮಲ್ತ ಲೈಟೆಡ್ ಹೆಂಚತನ ಪಲ್ಲೆ ಕಮೆಂಟ್ ಸೆಕ್ಷನ್. ಸೊ ಎನ್ನ ಎತ್ತ ಕಸಿನ್ಸ್ನಾಗೆಲ್ಲ ಪ್ಲಾನಿಂಗ್ ಇಡಿಗಳು ಮಲ್ತ ಮೂಲ ಆತ ಫಿನಿಶಿಂಗ್ ಒಂದು ಟ್ರೆಂಟಿ ಬಕ್ಕ ಒಂದು ಪೂರಿಂದ ದಂಡಿದು ಮನೆ. ಓ ಮೈ ಗಾಡ್ ಮೂಲಿ ಪೂರು ಓ ಮಾ ತೂರು ಲಾವ್ ಒಂದೊಂದು ಜೀವ ಉಲ್ಲೇಖ ಮಾಡಕ ನಾಗನ ಡ್ರಾಮದ ದಾಳಿ ವ್ಲಾಗ್ ಮಲ್ಪೋಡ ಸಾವಿತಾ ಆಂಟಿ ಬಾರ್ ಪೂಜೆ ರೇ ಮೇನ್ ಹೋಗ್ಲಿ ಸಾವಿತಾ ಆಂಟಿ ಇಲ್ಲಿ ಗೌಡಿ ದಾಳಿಜ್ಜೆ ನೀರು ಪುಯ್ ಚೌಲಿ ಗತಿ ಮಕ್ಕಳಿ ನಮಗೆ ಸೆಕೆ ಆಗ್ತುಂಟು ಮಣ್ಣು ಸಾಕ್ತುಂಟು ಇಲ್ಲಿ ಮನಸ್ಸಾಗ್ತದೆ. ಬನ್ನಿ ನಾವು ಐಸ್ ಕ್ಯೂಬ್ ಮಾಡೋಣ. ಈಗ ನಾವು ಅವನುಂಡ ಪಾನಿಯನ್ನು ಭರಿಸೋಣ. ಅಮ್ಮಗೂ ಎಲ್ಲ ಕೊಡ್ಬೇಕು. ಆಯ್ತು ಸರಿ ನೀರು ಗುಬೆಲ್ ಅವೇನೊಂಜಿ ಡ್ರಮ್ ಪಾರ್ದು ಬಿಡ್ಲಿ. Very good idea. Smooth mixer tane na daddy ga. ಪಾಜಲ್ ಹಾಕೊಂಡಿ ಮಕ್ಕಳೇ ಬನ್ನಿ ನನ್ನ ಫ್ರಿಜ್ಜಲ್ಲಿ ನಾನು ತೋರಿಸ್ತೀನಿ ಏನು ಅಂತ. ಎಲ್ಲ ಬಿರಿಯಾನಿ ಐಟಮ್ಸ್ ನಮ್ಮದು ಆದ ಈ ಥರ ಮಾರ. ಸೊ ಗೈಸ್ ಒಂದು ರೂಮ್ ನಾನು ಡೆಕೋರೇಟ್ ಮಾಡ್ತಾರೆ ಏನಕ್ಕ ಗುಜರಿ ಏನು ಪಂಡಿತ ಏನಕ್ಕ ತೂಟೆ. ಬನ್ನಿ ಬನ್ನಿ ಮಕ್ಕಳೇ ನಡಿ ಗೌಡಿ ರೂಮ್ ಕ್ಲೀನ್ ಮಾಡಿ. ಹಲೋ ಯೂಟ್ಯೂಬ್ ಯೂಟ್ಯೂಬ್ ಒಂದು ಬ್ಲಾಸ್ಟ್ ಮಾಡಿ